ಅತಿ ಓಟದ ಪ್ರಚಾರದೊಂದು ಇರುವ ದಿನೊಟ್ಟಿ ಅಂಕುಲಿ ಕೊಡ್ತಿನ ತಿಂದು ಸಜ್ಜಾದ ರಾಜರ್ಲಗೆತ್ತ ಇತ್ತೆ ಎಂಗ್ಲೇ ನಾಯಿ ಮೂಸುದಿಲ್ಲ ಇಲ್ಲಾರ್ದು ವರ್ಮ ಗಂಟೆಗೆ ರಾಜನ್ ಕೊನೆ ಎಲ್ಲಕ ಬತ್ತ ಗಾಡಿ ಹಿಡ್ಕೊಂಡು ಅಂತ ಇತ್ತೆ ಗಂಗಾ ಗತಿ ಜನಲಕ ಆತನ ಸತ್ಯ ಅನ್ಪೇನು ಎಂಕಲ್ನ ಪರಿಸ್ಥಿತಿ ಎಂಚ ಆತನ ಗೊತ್ತುಂಡೆ ಎತ್ತೆ ದೊಂಡೆ ನೀರಿದ್ದಂದೆ ನಟ ತಿರುಗುನ ಕುಲೆ ಕುಲ್ಲಕ ಆತೆ ಹಲೋ ಹಲೋ ಬಾದ್ರೆ ಏರು ಯಾನಿಯಾ ಏರು ಯಾನಿಯಾ ಈ ಮೆಟ್ಟಿ ಯಾನಿಯಾ ದಾನಿ ಯಾನ್ ಬ್ರೋಕರ್ ರಾಕೇಶಯ್ಯ ಎಂಜ ಬ್ರೋಕರ್ ರಾಕೇಶ್ ಓ ರಾಕೇಶ್ ರಾಕೇಶ್ ಬಲ್ಲೆ ಪಕ್ಕ ಮನೆ ಓಲೈ ಯಾನ್ ಅವಳೆ ನಮ್ಮ ಮಾಮೂಲಿ ದೊಂಪದಲ್ಲಿ ಬಲ್ಲೆ ದೊಂಬದ ಆಯ್ತಾ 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 ಆ ಇತ್ತ ಬತ್ತೆ ಅಣ್ಣ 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 ಡಿಸ್ಪ್ಲೇ ದಾರಿಂದ ರಾಕೇಶ್ ಭಾಸ್ಕರ ದಾದಮೆಂದು ಏ ಕುತ್ತೆ ಭಾಸ್ಕರ ನೈ ಕೋಟಿ ಭಾಸ್ಕರ ಬೋಲೋ ಫೋನ್ ಹಿಡ್ದಾದ ಮೇ ದಡಿಕೆ ಬತ್ತಿಲಕ ಅವು ಕುಲೆ ಬಾರಂಕದನ್ ಒಕ್ಕ ಪುಚ್ಚ ಬಾರಂಕಿಲಕ ಬಾರಂಕಿನ ದಡಿಕೆರಂದ ಗುಲ್ಲು ನಂಬೆ ಯಾನ ಜೋಸುರು ಫರಂಕಿನಿ ಮೇ ಜೋಸು ಕರ್ಮ ನಿಂಬೆ ಈ ಓಡಿ ತಿನ್ಮೆ ಏರ್ ಯಾನ್ ಕೋರ್ದಾಟ ಹೋದ ಎಂಚ ಎಂದು ಕಾದಂಡ ಗೇಲ ಗೇಲತ್ ಧೋನಿ ಪಜಿ ಸೋಲೆ ಮೇ ದೇನೆ ದದನ್ರಿ ದಾದ ಸಂಗತಿ ಬನ್ಪ ಬಾಂದೊಟ್ಟುಡು ಬಾರಿ ಮಲ್ಲ ಕಟ್ಟ ಎಂಚಿನ ಸಭೆ ಗೊತ್ತುಂಡ ಅಂದ ಯಾಂದಾದಂತೆ ಇಲ್ಲಡಿತ್ತಿನ ಒಂಜಿ ಕೋರಿ ಪತ್ತೊಂದು ಸೀದಾ ಪೋಯಿನ್ ಕಟ್ಟು ಆ ಕೋರಿ ಇಂಚ ಬಾಲು ಕಟ್ಟದ ಇಂಚ ಬುಡ್ಪೆ ಸಾಧಾರಣ 45 ಕೋರಿಲು ಎಂಕ ಬಕ ಎನ್ನ ಕೋರಿಗೆ ಫುಲ್ ರೌಂಡ್ ಅಪ್ ಆಡ್ದ ಓ ದೇವ ಹೈಟ್ಲ ಒಂಜಿ ಈತುದ್ದದ ನಿನ್ನದ್ವಲ್ಲ ಈತು ಮಲ್ಲ ಈ ರೋಡುದ ಪೂಂಜೆ ಆಯ್ತಾ ಗರಿಮಾತ ಬುಡ್ಪದ್ ಎನಾನು ತೂದು ತೆಲ್ತೊಂದುಂಡಿಯ ಓ ದೇವ ಕೋರಿ ತೆಲಿಪುನ್ ಕೋರಿ ತೆಲ್ಪುನು ಯಾಲ ಅಂದಾಜಿ ಮಾಡ್ಬಿಡು ಇಂದು ಬಾನೆ ಇಂಚಾತಿನಿ ಬಂದು ಯಾನು ಕೊಂತಿಂದಾದ ದಾದ ಯಾನು ಪೆರಡೆನತೆ ಬೊಕ್ಕ ಪೂಂಜೆಲ ಅಬತಾರ ಬಂದೆ ಕುಲ್ಲು ಅಂಬೆ ಪಕ್ಕ ದಾದ ಸಂಗತಿ ಗೊತ್ತ ಯಾನ್ ಇಂಚ ಮಿತ್ತು ಬಂದು ತುಯ್ಯ ಎಂಕ ಅಂದಾಜಾಜು ಏ ಈ ಅಲ್ಲ ಅವೇ ತಪ್ಪು ಮನ್ಪುನ್ ಏಪಲ ನಮ್ಮ ಕೋನನ ಸರಿ ತೂದು ಕಟ್ಟು ಅಂಚ ಅಂಚ ಪನ್ಪುನಾಗೇನು ಅವಳು ಇತ್ತಿನ ಆತ್ತು ಪೂಂಜೆಲು ಎನ್ನ ಪೆರಡೆನ ಬೆರಿ ಮುಟ್ಟಿನಿ ಅಲ್ಪ ಇತ್ತಿನಕ ಮಾತ ಏನ ಬೆರಿ ಪತ್ತಿನಿ ಐಟ್ಲ ಒಂಜಿ ಪೂಂಜೆ ಕೈಟ್ ಕತ್ತಿ ಪತ್ತೊಂದು ಇಡೆ ಮುಟ್ಟ ಬೆರಿ ಪತ್ತೊಂದು ಬೈತೀನಿ ಅವು ಅಂಬೆ ಪೂಂಜೆ ಅವು ಅರಿಸ್ ಪೂಂಜೆ ಅತ್ತಮೆ ಇಡಲಗೆ ಈ ನನಲ ಅವಳೆ ಉಂತುವ ಪೂಂಜೆ ನಿನಲ್ಲ ದೀಪುಜ ಇಡೀ ಬಾಲಕಂತ ಅದು ಕೆಡ್ದುಬಾರ್ದು ಅವನ್ ಅವನ್ ನಿನ್ನ ಮುಂಡು ಒಣ್ಮೆ ಓ ಆ ತಲ್ವಾರ್ದ ಪೆಟ್ಟಿಗೆ ಬದುಕುದವರಿ ಇನ್ನು ಪುಣ್ಯಡು ಈ ಮುಂಡುಗು ಬೋತ ನಿನ್ನ ಈ ಚಟ್ಟಿ ನಿನ್ನ ತೀರ ಹಿಂಗೆ ಬಾರಿ ಬೇಜಾರಾಪಂಡ ಎನ್ನ ಮುಂದೆ ತೆತ್ತೊಂಡ ಸತ್ಯ ಪಂಪ ಈಮೆ ದೋಸ್ತಿ ಪಂಡ ಈ ಎನ್ನ ಮಾನ ಮುಚ್ಚರ ನಿನ್ನ ಮಾನ ಪೋಂಡಲ ಮಲ್ಲೆಜ್ಜಿ ಬಂದ ಎಂಕ ಮುಂಡು ಕೊರಿಯತ್ತಮೆ ಅವಮ್ಮೆ ದೋಸ್ತಿ ಅವು ಫ್ರೆಂಡ್ಶಿಪ್ ಆಡ ಸತ್ಯ ಅನ್ಪೆ ಎಂಕ ನಿನ್ನಂದು ನಾ ಬೇಜಾರಾಪ ಈಲ ಚಟ್ಟಿಡುಲ್ಲ ಆಪುಜಿ ಯಾನು ವರ ಕೊರ್ನ ಸೊತ್ತುನು ಪಿರದೆ ತನುಜಿ ತಾವು ಮುಂಡುನೆ ಕೊರಡಿ ಅದೇ फटा पोस्टर निकला हीरो योर अटेंशन प्लीज ಏನ ಮೆನಿಕಲ್ನ ಅಟೆನ್ಷನ್ ಅವು ಅಟೆನ್ಷನ್ ಓಕೆ ಅವು ಸ್ಟ್ಯಾಂಡರ್ಡ್ ಈಸ್ ಓಕೆ ಅಟೆನ್ಷನ್ ಎಂಚ ಓ ಅಟೆನ್ಷನ್ ಎಂಚ ಆಯ್ತು ಒಂದು ಯಾವಲಿ ಸತ್ಯ ಬನ್ಪೆ ಇರದು ಜನ್ಮೋಡು ಎಟೆನ್ಷನ್ ಮನ್ ಪರಾಪಿನಿ ಯಾನ್ ಸತ್ಯ ಬನ್ಪೆ ನಿಕ್ಕು ಜನ್ಮೋಡು ಅಟೆನ್ಷನ್ ಸರಿ ಬಗಲ್ರೇನೆ ಅಪ್ಪ ನಿಕಲ್ ಹೋಲ್ಮೆ ನಿಕಲ ಸುದ್ದಿ ನಿಕಲ ಫೋನ್ ಮಂತ್ರ ಫೋನ್ ಸ್ವಿಚ್ ಆಫ್ ಅವು ಆಫ್ ಆಯ್ಬಕ ಸ್ವಿಚ್ ಆಫ್ ಇರೆ ಇನ್ನ ತರೆಟ್ ಮಲ್ಲ ರಕ್ಷಿತ್ ಶೆಟ್ಟಿ ಬಂದುಂಡ ಎಂಚ ರಕ್ಷಿತ್ ಶೆಟ್ಟಿ ಬಂದುಂಡ ಯಾನ್ ರಕ್ಷಿತ್ ಶೆಟ್ಟಿ ಅತ್ತು ಬಕ ಯಾನ್ ರಾಕೇಶ್ ಶೆಟ್ಟಿ ಅತ್ತ
ರಕ್ಷಿಕ್ ಶೆಟ್ಟಿನ ಕಾರಗದಾನೆ ರಾಡ್ ದಿಕ್ಕದೆ ಆ ಅಕ್ಷಯ್ ಶೆಟ್ಟಿ ನತ್ತು ಬೊಕ? ಅವ್ರು ರಾಕೇಶ್ ಶೆಟ್ಟಿ ರಾಡ್ ಸಿಕ್ಕದಿ ಇದರಲ್ಲಿ ಓಟದ ಪಕ್ಕ ಪೂರ ಬಾರಿ ರಾವ್ ಅಂತಾರೆ ಇತ್ತೆಂಗ್ಲೇನ್ ಮೂಸುಜ ರೋಡೆ ತಿನ್ನೀರು ಓಟದ ಪ್ರಚಾರ ನಿಕಲ್ ಓಡಿತ್ತು ಹಾ. ನಿಕ್ಲೇನು ಲೆತ್ತೊಂತೆ ಅಂದಿರ್ ಓಡೆ ತಿಂತೆ ಯಾನ್ ಲಂಡನ್ ಹೋಗ್ತಿ ಲಂಡನ್ ಆ ಓಲ್ಮೆ ಲಂಡನ್ ಓಲ್ಮೆ ಅಲ್ಪ ಕುದ್ರದ ಬರೀತು ಕರ್ಮ ನಿನ್ನ ಅವು ದೂರ ಉಂಡು ವಿಮಾನ ಉಂಡು ಮತ್ತೆ ಹೋಡು ಅಂದ ಹಾ. ಅಜ್ಜಿ ಅಡೆ ಜಾಗ ಪೋಯಿ ನೀ ಲಂಡನ್ ಯು ಬಿ ಮಲ್ಯ ಗೊತ್ತುಂಡ ಅವು ಗಂಗಸರ ಬೇಯ್ಪವನು ಈಗ ಒಲ್ಲಿ ಬರ್ಬುಲ ಮಾರ ಯು ಬಿ ಮಲ್ಲಿ ಹಾ. ಆಯ್ತು ಜಾಮೀನ್ ಕೊರ್ರೆ ಹೋಗ್ತೀನಿ ಜಾಮೀನ್ ಕೊರಿಯಾರ ಆಯ ಕಂಡಪಟ್ಟೆ ಸಾಲಾಡುಲ್ಲಿ ಹಾ. ಜಾಮೀನ್ ಕೊರ್ರೆ ಆಯ್ತು ಬೊಕ? ಆಯ್ತು 200 ರೂಪಾಯಿ ಒಂಜಿ ನೇಯ್ ಮೀನ್ ಕೊರ್ನಿ ಹೆಚ್ಚಿ ಮರ್ಲು ಬಾತಿರ್ ಮಾರ ಇದ್ದದಾನೆ ಅತ್ಯ ಈತ ವಿಷಯದಾದ ಮನ ನಿಕಲ್ ಒಂಜಿ ಮುರಣೆಂಜಿ ಒಂಜಿ ಒಟ್ಟುದ ಪ್ರಚಾರ ಹೋಗು ಹಾ. ಒಂಜಿ ಡೋರ್ ವರ್ಕ್ ಮಲ್ತದಾರ ಮಾರೆ ಅಂದು. ಕಮಿಷನ್ ಕಾಸು ಮತ್ತೆ ದೆತ್ತೊಂದಾರ ಅಂದು. ಡೋರ್ ವರ್ಕ್ ಕರೆಕ್ಟ್ ಮಂತದಾರ ನಿಕಲ್ ಮಂತದ್ದೇನೆ ಬೊಕ ಯಾನು ಸರಿ ಡೋರ್ ವರ್ಕ್ ಮಂದ ಅಲ್ಲೇ. ಯಾನು ಫ್ಯಾಮಿಲೆಟ್ ಮತ್ತೊಂದು ಮೇನ್ ಡೋರ್ ಡುಲ್ಲೆ ಇಮ್ಮಿ ಪಿರೋದ ಡೋರ್ ಪತ್ತೊಂದು ಬಲಿತೊಂದು ಉಲ್ಲೆ ಹೌದೇ ಯಾನಕ್ಕೆ ದಾಯಕ ಮೇ ದಾದ ಅಂದ ವಿಷಯ ಅಂದು ಹಾ. ಐಕಾಮ್ ಕನ್ಬಿನಿ ಈ ಡೋರ್ ಡೆಂಗ್ ಕೊಂತೆ ವರ್ಕ್ ಉಂಡು ಅದೇ ಮೇನ ಆನೆ ಬರ ಪನೋಡ ಹಾ, ಅದೇ. ಮೇನ ಆನೆ ಬರ ಪನೋಡ ಹಾ. ನಮ್ಮ 4ನೇ ಬ್ಲಾಕ್ ಕರಿಮಕ್ಕನಿಜ್ಜಿ ಇಲ್ಲಿಜ್ಜ ಅಂದ್ ಸಾಯ್ಬೇರು ಅಂದ ಓಡುದಿಲ್ಲ ಹಾ. ಇಂದೆ ಅಕ್ಕಲ ಇಲ್ಲದಲ್ಲೇ ಪೋದು ಎಂಜಿನ ಬಗಲಿನ ಗೊತ್ತುಂಡೆ ಎಂಜಿನ 3 ತಲಾಕದ ಬಗ್ಗೆ ಬಗಲ್ದಿನ ಹಾ ಐಕ್ ಐಕುಲು ಮಾತ ಇಲ್ಲದ ಅಕ್ಕಲು ಸೇರ್ದು ತಲಾಕೆಡ್ ಬೇರಿ ಬರ್ತದೆ ಮರಲಮೆ ಹಣೆ ಬೇರೆ ಕಟ್ನಕಲು ಏ ಈರ್ ಎಂಕ್ಲೇನೇರ ತೀರ್ನಾನೆ ಬರ ಪನೋಡೆತ್ತೆ ಈ ಜನ ಓಟದ ಪ್ರಚಾರದೊಟ್ಟಿಗೆ ಈ ಜನ ಪೊದುತ ಪ್ರಚಾರ ಎಲ್ಲ ಬಂತು ಅಂದು ಈ ಜನ ಅಲ್ಪ ಗೀಗೋರ್ಬುಲ್ನ ಇಲ್ಲದೆ ಪೋದು ಹಾ. ಅಕಲ ಇಲ್ಲದಲ್ಲ ಕುಲೊಂದು ಜನ ಬಗಲ್ದಿಂದ ಅದ ಗೊತ್ತಾ ಗೀಗೋರ್ಬುಲ್ನ ನಿಕಲ್ನ ಬರಿಯೋ ಅಕ್ಲೆಟ್ ಬರಿ ಬರ್ಪು ನಮ್ಮೆ ಈ ಜನ ಸಿಗಲ್ದಟ್ಟದ ಪ್ರಚಾರ ಈ ಜನ ಅವುಗುಡಿ ಇತ್ತೆ ಐಡಿಯಾ ಬೈತೀನಿ ಗೊತ್ತುಂಡ ಮತ್ತೆ ಸತ್ಯ ಅನ್ಪ ಇರ್ನೊಟ್ಟಿಗೆ ಎಂಕ್ಲೆ ಡೋರ್ ವರ್ಕ್ ಬರ್ರೆ ಆಪಿದೆ ಹೌದಾನೆ ಸತ್ಯ ಅನ್ಪ ತಾನೆ. ಎಂಕ್ಲ ರಡ್ಡಿಲ್ಲ ಅನ್ನೋ ಕಾರಣ ಪತ್ತಿಲ್ಲ ಅವೆಂಚ ಈ ಮುಲ್ತ ಮಾತ ಪ್ರಚಾರ ಅಂಡ್ ಖಾಲಿ ರಿಸಲ್ಟ್ ಅಂದೆ ಓ. ಒಂದು ರಿಸಲ್ಟ್ ಬರ್ತುಂಡ ಎನ್ನ ಮಲ್ಲ ಮಗಲ್ನ ಬೈದಿನಿ ಎಲ್ಲ ಮಗಲ್ನ ಬೈದಿ ಅವು ಹೋಗ್ ಪಕ್ಷ ಕುಲ್ ಐ ಪಕ್ಷ SLC ಇಲ್ಲ PUC ಇಲ್ಲ ಸಾಲದತ್ತಿ ಸಾಲದಿನ ಬನ್ನಿ ಅವು ಓಟದ ಎಲ್ಲ 23 ಬರ್ಪುನಿ ಅಂದೆ ಅಂದೆ ಅಕುಲ್ ಇತ್ತ ಓಟದ ಡಬ್ಬೇನ್ ಬೇಗ ದರ್ಪಾಯರ ಎಂಚಿನ ನಿನ್ನ ಕುಟುಂಬದ ಮುಡಿಪು ದರ್ಪುಣ ಮಾರ ಅವು 23ಕ್ಕೆ ಅಂದೆ ಮುಲ್ತ ಮಾತ ಪ್ರಚಾರ ಅಂಡ್ ಓಟ ಅಂಡ್ ಹಾ. ನಾನು ಬಾಂಬೆಡ್ ಪ್ರಚಾರ ಉಂಡು ಅಂದೆ ಬಾಂಬೆಡ್ ಓಟುಂಡು ನಿಕಲ್ ಬರು ಬರ್ರ ಆಪುಚಿ ಹೌದಾನೆ ಬರ್ರಿ ಅಬ್ಜಿ ಎಂಗ್ಲೆ ಪರ್ಮಿಟ್ ಇಜ್ಜತಿ ಎಂಗ್ಲ ಮಂಜಲ್ ಬೋರ್ಡ್ ಅತ್ತ ಮಂಜಲ್ ಬೋರ್ಡ್ ಆತು ನಿಕಲ್ ಮಂಜಲ್ ಸೀಕ್ ಪರ್ದು ಸೈಪರ್ ನಿಕಲು ಈ ನಮ್ಮನ ದಾಯ ಕಾಣೆ ಕಾಣೆ ಪರ್ಪರ್ ಮಾರೆ ಸರಿ. ಅವಲ ಕಮ್ಮಿದ ಮಾಲ್ ನಿಕಲ್ ಸೈಪರ್ ನಿಕಲು ಇಂದಿ ಇಂದಿಯೇ ಪಾತೆರ ಮುರನ್ ಡಾಕ್ಟರ್ ಲ ಬಂದಿರು ದಾದಂದಿ. 6 ಬಂದಿರು ಕಮ್ಮಿದ ಮಾಲ್ ಪರ್ನ ಸೈಪರ್ ಚೇಂಜ್ ಮನ್ಪುಲೆ ಅಂದಿರು ಮಾಲನ ಎಂಕುಲು ಚೇಂಜ್ ಮಂತ ಮಾಲನ ಅತ್ತಪ್ಪ ಡಾಕ್ಟರ್ ಏನು ಪಕ್ಕ ಎಂಕ್ಲೆಗ್ ಬೊಂಬೈಡು ಹಾ. ಬೊಂಬೈಡು ಮಾಲ್ ತಿಕ್ಕುನದೆ ಹಾ. ರಡರ್ ಸಾರ ಕಾಸಲ ಫುಲ್ ಮಾಲ್ ಓ ಮಾಲ್ ಫೋರ ಮಾಲ ಒಂದ ಅವು ಕ್ವಾರ್ಟರ್ ಗೇಟ್ಗೆ ನಿಕ್ಲೇನು ಮಾತ ಪತೊಂದು ಯಾನ್ ಮಿನಿ ಬೊಂಬೈ ಪೋಣು ನಂಡ ಜಗ್ಗೆ ಬೊಂಬೈ ಬೋದು ಬತ್ತಿಲ ಕಾವು ಅವಂಡಂಚ ಅವು ಪಾರ್ ಬೋದು ಎಂಚ ನಡ್ತೊಂದು ಬತ್ತಿಲ ಅಂಚಾವು ಇತ್ತ ವೈಟ್ ಪೋಪಿನ ಇಟ್ಟು ಹೋಪನಿ ಬಸ್ ಮಂತೇನೆ ಬಸ್ ಬಂತ. ಬತ್ತ ವ್ಯವಸ್ಥೆ ಮಂತದೆ ಸ್ಲೀಪರ್ ಕೋಚ್ ಓ ಎಂಗ ಮಟ್ಟಿಗೆ ಅಕ್ಕುಲ್ಲೋಲ್ಲೇರ ಏರಿ ಕೀಪರ್ಲ ಕೋಚುಲ ಸ್ಲೀಪರ್ ಕೋಚ್ ಮಾರ ಜೊತ್ತೊಂದು ಪೋಪುನ ಜೆತೊಂಗ್ ಪೋಯರ್ ಎಂಗ್ಲೆಗ್ ಅವ್ವೆ ಅವಡ ಚಟ್ಟ ಪೂಜ ಚಟ್ಟ ಲಾಪುನ್ ಆ ಚಟ್ಟವನ್ನು ದೆರ್ಪುನೇರಿ ಯಾನ ಸತ್ಯ ಬಂತ ಆರು ಚಟ್ಟೋರ್ ಜೆರ್ತೊಂಬೋಣ ಪುನಃ ತಿರ್ತುಪ್ಪು ಅವೆಂಚ ಬಾಂಬೆ ಪೋಡು ಸ್ಲೀಪರ್ ಕೋಚ್ ಜೊತ್ತೊಂದು ಪೋಪುನ ಜೆತೊಂ ಪೋಪರ್ ಪಂಪತ್ತ ಹಾ. ಎಂಗುಲ್ ಜೆತೊಂ ಪೋನ ಟೋಲ್ ಗೇಟ್ ದಲ್ಪ ಮಂಡೆ ತಾಗ ಈ ಮಾರಿಯಲು ತರಕಾರದಲ್ಲಿ ಆಡು ಮಿತ್ತಡಿ ಜೆತ್ತದೆ ಬೋದೆ ಅಭ್ಯಾಸ ಮಾರೆ ಅವು ಮಿತ್ತಡಿ ಜಪ್ಪರೆ ಹತ್ತು ಬಸ್ ತುಲೈಡ್ ಜಪ್ಪರೆ ಅತ್ತೆ ಹಾ. ಪಕ್ಕ ಬಸ್ಸುನು ಗಡಿಗಡಿಗೆ ಪಡಿಕೆ ಉಂಟವರ ಬಸ್ಸಿಗೆ ಎಂಜಿನ ಚೀಪೆ ಅಡಿಕೆ ಉಂಟು ಎಂಗ್ಲೆಗ್ ಮೈಪೊಚ್ಚಿ ಆ ಮಾತ ವ್ಯವಸ್ಥೆ ಉಂಡು ಅಂಡ ಅಂದೆ ಹಾ. ಇತ್ತ ಈರ್ಲ ಬರ್ಪರತ್ತೆ ಒಟ್ಟಿಗೆ ಯಾಮರ್ ಈರ್ ಬರೋಡಿ ಎಂಕ್ ಬರ್ರಿ ಅಬಜಿ ಯಾನೇ ಪೊದು ಸೆಟ್ ಮಂತಿನ ಎಲ್ಲ ಮದ್ಮೆಂಡು ಪಾಟಿಗೆ ಮದ್ಮೆಂಡು ಅಂದೆ. ಅಕುಲು ಎಂಕ ಕಾಲ್ ಕೇಜಿದ ಉಂಗಿಲ ಕೊಡ್ಪೇನೆ ಏತ್ ಕಾಲ್ ಕಾಲ್ ಕೇಜಿದ. ಅಕಲು ಉಂಗಿಲನೆತೆ ಪಾಡ್ನು ಹಾ. ಅತ್ತು ಬಲ್ಯರ್ ನುಂಗೆಲ್ ಮೀನತ್ತ ಉಂಗಿಲನಿ ಉಂಗಿಲ ಬರ್ಪುನಿ ಯಾನ್ ಬರ್ಪುಜಿ ನಿಕ್ಲೇನು ಸುಧಾರ ಪರೆ ನಿಕಲ್ ಲೆಕ್ಕ ಪತ್ರ ಮೊತ್ತ ತೋರೆ ನಿಕಲ್ ಒಟ್ಟೊಂಜಿ ಪೊಂಜೆ ಬರ್ಪುಂಡು ಪುಂಜ ಪುಂಜ. ಈರ್ ಪುಂಜ ಓ ಆ ಮೇಡಮ್ ಅವಳೆ ಈರ್ ಮೇಡಮ್ ಪುಂಜ ನೋಡಿ ಬಲಿ ಮಸ್ತ್ ಹುಡುಗಿ ಬಂದ್ಲು ನಾನು ನಿನ್ನ ದೋಸ್ತು ಅಂದ್ರೆ ಒಂದು
ಒಂದು ಪೊಂಜೋ ಪೊಂಜೋ ಇಂದೇರ್ದಿ ರಾಜಪೋರ್ಸದ ಆಂಜೋನು ಅಂತದ್ದು ಅವ್ ಎಂಜಾತನು ಆಂಜೋ ರಪ್ಪ ಪೊನ್ನೆಸ ಪಾಡ್ಪದ್ಲಾಗ हाँ एक्सक्यूज मी ಎಸ್ ಯೂಸ್ ಮೀ हाँ पंडिलक इरना पुदर दादे ಎನ್ನ ಪುದರ್ ಹಾ. ಎನ್ನ ಪುದರ್ ಗಂಗಾಧರ್ ಬಂದು Okay. ಇತ್ತೆ ಗಂಗಸರ ಗತಿ ಜಲ್ಲ ನಮ್ಮೆ ಚನಿಲ್ ಪಡಂದು ತಿಂಡ್ರೆ ಪೋಯ್ಲಕ ओके ओके अरना पुदर दादे ಮೆರ್ನಾನೆ ಅರ್ನ ಬಾರಿ ಎಡ್ಡೆ ಪುದರ್ ಹಾ. ಭಾಸ್ಕರ್ ओ भास्कर ಕುತ್ತಿ ಹೋಯ್ತಾ ಕರ್ ಮಾಡ್ದಾನ ಆನಾಂಡ ಕುತ್ತೆ ಪೊನ್ನಾಂಡ ಕುತ್ತಿ ಭಾಸ್ಕರ್ ನೈ ಯಾಕಡೆ ಪರಂಕದ ಚೋಲಿ ಬೋತುಡು ಕೋಟಿ ಭಾಸ್ಕರ್ ಬೋಲೋ ಅರಿಂಚಿನ ಬೋಟಿ ಭಾಸ್ಕರ್ ಇದೇಗಿತ್ತೆ ಬೋಟಿ ಭಾಸ್ಕರ್ ದಾದಂದ ಅರ್ಥ ಐತೆ ನಿಜಪ್ಪ? ಒಂದ್ ನಿಮಿಷ ಹಾ ಅಲ್ಲೇ ಆಯ್ ದಿನೋಲ ಬೋಟಿನ ಕಿಸೇರ್ದಿ ಒಂದು ತಿರ್ಗು ಬೋಟಿ ಬೋಟಿ ಆತ ನಿನ್ನ ಕರ್ಮ ಮೂರು ಚೋಲಿ ಹೋತುಡು ಸಾವು ಸತ್ಯ ಬನ್ಬೆ ಗೊತ್ತುಂಡೆ ಎನ್ನ ಬೋಟಿ ನಿಮ್ಮೆ ದರ್ತು ಮಾಡ್ನು ಗೊತ್ತುಂಡೆ ಸತ್ಯ ಹೆಂಗ್ ಕೊಂಚ ಸರಿ ಬೋಟಿ ತಿಂದ್ರೆ ಬುಡ್ಪುಜೆ ಮಾತ ಹೆಂಗ್ ಬುಡಿ ಬುಡಿ ದಿಕ್ಕುನು ಓಕೆ ಮೇರಾ ರಾಕೇಶ್ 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 ಎಂಜ ಗೊತ್ತುಂಡೆ ಮಕ್ಕಳಿತ್ತೆ ನಂಗೆ ಈ ಎಲೆಕ್ಷನ್ ಡ್ಯೂಟಿ ಎಂಚ ಮನ್ಪೇರ್ ಬಂದೆ ನಂಗೆ ಗೊತ್ತಾವಡದೆ ಪ್ರಚಾರ ನಿಕಲ್ ಪ್ರಚಾರ ಎಂಟೆ ಬಂದ್ಪೇರು ಆಯ್ತು ನಿಕಲ್ ಪ್ರಚಾರ ಸ್ಟಾರ್ಟ್ ಮಾಡ್ಬೇಕು ಬಾಂಬೆ ಪ್ರಚಾರ. ನಮ್ಮ ಊರ್ದ ಜನ ಪ್ರಚಾರ ಅಂದ್ ಪ್ರಚಾರ ಎಂಕುಲಿತ್ತೆ ಮಂತ್ ಚೋಜ್ಪ ಅಂಡ್ ಅವಳು ಒಂಜಿ ಇಲ್ಲ ಬೋರ್ಡ್ ಒಂಜಿ ಇಲ್ಲ ಡೇರ್ ಅಂಡಲ ಬೋರ್ಡ್ ಬೊಕೊಂಜಿ ಮುಕಲ್ನ ಪಕ್ಷದ ಚಿಹ್ನೆ ಕರೆಕ್ಟ್ ಗೊತ್ತು ನನಗೆ ಓ ಅಂದ್ರೆ ಚಿನ್ನೆ ಹೆಂಗ್ ಚಿನ್ನೆ ಹೆಂಗ್ ಬೋಂಬೆ ದಾದೆ ದಾದ ನಿಕ್ಲ ಪಕ್ಷದ ಚಿಹ್ನೆಯೇ ಓ ಎಂಕ್ಲ ಪಕ್ಷದ ಚಿಹ್ನೆನಾ ಹಾ. ಓ ಕಿಸ್ ಓ ಆ ಪುಂಜೋಗ್ ದಾಯ್ಕೆ ಕಿಸ್ಕೋರಿ ನಿಕಲು ಅರೆಗಾಪುನಿ ಇರೆಗ್ದಾನೆ ಬೆಚ್ಚ ಓಕೆ ಓಕೆ ನಿಕ್ಕಲು ಇತ್ತೆ ಪ್ರಚಾರ ಪ್ರಚಾರ. ಮೇಡಮ್ ಎಂಕಲೆ ಒಂಜಿ ಹೆಲ್ಪ್ ಮಾಡ್ಬೋದು ದಾದಿ. ಇಲ್ಲಡ ಪೊಂಜೋ ಅದುಂತೋಲಿ ಅಂತ ಕೊಡ್ಬೋದು ಯಾನಾ ಮೇಡಮ್ ಹೆಲ್ಪ್ ಓಕೆ ಓಕೆ ಎಂಕ್ಲ ಪಾರ್ಟಿ ವಿನ್ ಆವಡಪ್ಪ ಓಕೆ ಓಕೆ ಆ ಕಿಸ್ ಬಸ್ಕಕ್ಕೆ ಕಿಸ್ ಬಸ್ಕಕ್ಕೆ ಯಾವ ಪ್ರಚಾರ ಬಿದ್ದಾಡ ಪೊಂಜೋ ಉಲಾಯ್ ಬೋಟ್ ನಡೀರ್ ಬರೋ ಜಾಡ ತಿರ್ಗರಲ್ಲಿ ಓಕೆ ಆಮ್ಲೆಟ್ ಮತ್ತೊಂದದ ಆಮ್ಲೆಟ್ ಹತ್ತಮೆ ಪ್ಯಾಂಪ್ಲೆಟ್ ಬೈ. ರೆಡಿ ಆಯ್ತಾ ಆ ಓಟೋ ಎಂಜಿನ ನಿಕಲ್ ಫ್ಲಾಟ್ ದಾಟ್ ತರಕಾರಿ ಮಾರ ಒಂದು ದಿನ ಓಟುದಾರ ಪ್ರಚಾರ ಓಟೋ ಬೇತ ಬೇತ ಓಟೋ ಓಟಿಯೇ ಓಟೋ ಓಟಿಯೇ ರಿದಮ್ ಚೇಂಜ್ ಪೆದಂಬು పోనుండు ನಮೆ ಉಲ್ಲತ್ತ ಯಾನ್ಲ ಯಾನ್ಲ ಓಕೆ ನಮೆ ಆವ್ರ. ಇಲ್ಲ ಏರ್ಲ ಇದ್ದೇರ ಅಂತ ಬೆಲ್ ಮಾಡು ಬೆಲ್ಲ ಬೆಲ್ ಬೆಲ್ಲ ಬೆಲ್ಲ ಏತು ಹೊತ್ತು ಅವಲ ಬೈದಿನಿ ನಮೆ ಒಂದು ಚಾಲೆ ನಮ್ಮ ಬೈದಿನ ಬೊಂಬೈದು ಮೇ ಓಕೆ ನಿಕ್ಕಲ್ ತಾಯಿ ಬೈದಾರೆ ಎಂಕಲು ಓಟೆ ಓಟ್ ಓಟ್ ಓಟೆ ಎಂಕ ತುಳು ಬರ್ಪುಡು ಓ ತುಳು ಬರ್ಪುಂಡ okay. ಎಂಕಲ ಓಟದ ಚಿನ್ನ ಕಿಸ್ ಈ ಸಲ ಇರು ಒಂಜಿ ಕಿಸ್ ಕೊರ್ಲೆ ಮೂಜಿ ತಿಂಗಳದ ಬಕ್ಕ ಕಿಸ್ದ ಒಂಜಿ ಅನುಭವ ತುಲಿ ಮೂಜಿ ತಿಂಗಳ ಕಿಸ್ ಲಗತಾರ್ ಇರ್ ಕೊರಂದಿತ್ತಾರ್ನ ಒಂಬ ತಿಂಗಳನ್ನ ಕಿಸ್ದ ರಿಸಲ್ಟ್ ಗೊತ್ತ ಫುಲ್ ಡೆವಲಪ್ಮೆಂಟ್ ಆಪ್ ನಮ್ಮ ಕಿಸ್ ಕೊಡ್ದು ನಮ್ಮ ದೇಶದ ಕಿಸ್ದ ಮೆಜಾರಿಟಿ ಬರ್ಬೋದು ರಾಕೇಶ್ ಮುಕ್ಲಿ ಇಂಚಿನ ಇಂಚ ಮನ್ಪುನು ನಮ್ಮ ಒಪೋಸಿಟ್ ಪಾರ್ಟಿ ತಗಲ ತುಪ್ಪಲೆತಾವು ಓ ಮಾರಿಲ ಅಪೋಸಿಟ್ ಪಾರ್ಟಿ ಬಾರಿ ಸ್ಟ್ರಾಂಗ್ ಉಂಡು ಭಯಂಕರ ಪ್ರಚಾರ ಮತ ಹೊರೊಂದುಂಡು ಅಕಲ ಪ್ರಚಾರ ಒಡೆ ಮುಟ್ಟ ವೈರಲ್ ಆತುಂತುಲ हस्बैंड के साथ उसके बाद जुनैद जो आमिर खान के आमिर बेटे खान, हैं आमिर खान। उनकी माँ रीमा ಯಾನ್ ಧರ್ಮಗು ನಾಚಿಗೆ ಇಟ್ಟಿಯನ ಅಂತ ಈರತ್ತು ಈ ವಿಷಯ ಕುಟ್ಲಾಡು ಮಾತಾಡಲ ನಾಚಿಗೆಟ್ಟದ ಮುರಾನಿ ಓರಿ ಬಸಟ್ ನಾಚಿಗೆಟ್ಟದಿ ಆಂಡೆ ಆಂಡ ಇದ ಪ್ರಚಾರ ನಿಕಲ್ ಒಟ್ಟಾರೆ ನಿಕಲ್ ಪ್ರಚಾರ ಉಂಟು ಬರ ನಿಕಲ್ ಹಲೋ ಅಂದ್ ಓಕೆ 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 ಎಲ್ಲತೆ ಓಕೆ ಓಕೆ ಗಂಗಸರನ ಬೊಮ್ಮೆಗೆಲ್ಲ ಬೈಯದ ಬಿದ್ದೊಟ್ಟಿ ಅಂದು. ಕಾಂಡಿ ನಿಕ್ಲೆ ಒಂಜಿ ಬೇಲೆ ಉಂಟು ಅದೇ. ಖಾಲಿ ಪರಂದೆ ಬತ್ತು ನಾನ್ ನಿಕುಲು ಪರಂದೆ ಬತ್ತು ನಾಡು ನಿಕ್ಲೆ ಡ್ರೆಸ್ ಮತ ಕೊರ್ಪುಡು ಒಂಜಿ ಸಾಮೂಹಿಕ ವಿವಾಹ ಉಂಡು 16 ಜೋಡಿದ ಮದ್ಮೆ 10 ಜೋಡಿ ರೆಡಿ ಉಂಡು ನಿಕುಲು 2 ಜೋಡಿ ಅದು ಬರೋಡು ಕರೆಮಿನ ಕಟ್ಟಿ ಮಧ್ಯಾಹ್ನ ನಿಕುಲು ಕಾಸು ಪೋಪುನಿ
கரியமணி கட்டது எங்கள் போயாரு ஆ பொண்ணு பொண்ணால இல்ல போப்பால் ஏய் டேய் ಇದಕ್ಕೆ ಮಂಡ್ಯ ಸಮೇಜಿ ನಾನೆ ಎಂಕುಲು ನಟದು ಪರ್ಪಿನ ಕುಲ ಆದುಪ್ಪು ಆಂಡ ಒಂಜಿ ಈತೆಲ್ಲ ನಿಯತ್ತುಂಡಿ ಎಂಗ್ಲೇಡ ಕಾಸಿಗುನು ಕಾಸು ಇನ್ನ ಪೈಪುಂಡಿ ಕಾಸುಗು ಇದು ಎಣ್ಣೆ ಬಂದಿನಿ ಕರಿಯ ಮನೆ ಕಟ್ಟದು ಯಾನ್ ಎಣ್ಣೆಲ್ಲಡೆ ಪೊಣ್ಣು ಹಾಲ್ನ ಸಾಧಿಗ ಅದೇ ನೇ ಈರು ಕಾಸು ಬೋಡದ ಇಂಚಿನ ಒಂಜಿ ಹಾಲು ಬೇಲೆ ಮನ್ಪೊರಂದು ಎಂಗ್ಲು ಎನ್ನುದಕ್ಕೆ ಹೆಕ್ ಇರೊಂಜಿ ಜನನೇ ನೇ ಯಾನೊಂಜಿ ಪಾತ್ರೆ ಮನ್ಪ ಇದಕ್ಕೆ ಸಾಮೂಹಿಕ ವಿವಾಹದ ಅರ್ಥ ಗೊತ್ತುಂಡೆ ಯಾನ್ ಪನ್ಪೆ ಕೇಳ್ನೆ ಅವಳು ಆತೆಡ್ಡೆ ಜಾಗ ಯಾನ್ ಪುದಾರ್ ಪನ್ಪು ದೇವಣ್ಣ ಪರ್ತೆ ಆತೆಡ್ಡೆ ಜಾಗ ಅಲ್ತ ಕಾವಂದೇರು ಮುರಣಿ 41 ವರ್ಷದ ಸಾಮೂಹಿಕ ವಿವಾಹ ಮಂದಿರ ನೂತ 16 ದಂಪತಿಲೆಗೆ ಅಲ್ಪ ಮದುವೆ ನೂತ 16 ಜೋಡಿಲೆಗೆ ಮದುವೆ ಅಲ್ಪ ಆ ಜನ ಹಾಲು ಉದ್ದೇಶದ ಇದು ಮಂದಿನ ನತ್ತಿ ಹೋಗ್ಲ ಸಮಾಜ ಎಡ್ಡೆ ಆಡು ಬಂದು ಒಂದು ಪಾಪದ ಪೊಣ್ಣುಲು ಎಡ್ಡೆ ಸಂಸಾರ ಸೇರಾಡು ಬಂದಿ ಈ ರೇಂಜಿನ ಕಾಸು ದೇ ಈರು ಪಾಡ್ದಿನ ಅಂಗಿ ಮಾತ್ರ ಕಪ್ಪತ್ತಿ ಇರ್ನ ಮನಸ್ಸು ಲೈಡ್ ಉಪ್ಪುನ ಮನಸ್ಸಲ ಕಪ್ಪಿ ಎಂಕುಲು ಕುರ್ಚೆಲ್ಲ ಅದುಪ್ಪು ಎರಡ ಕಾಸು ಕೊರ್ದು ಪತ್ತು ನಟದು ಪರ್ತಿನ ಅಂದು ಆನ ಎಂಕ್ಲೆಗ್ಲ ಒಂದು ನಿಯತ್ತು ಬಂದುಂಡಿ ದಾದ ರಾಕೇಶ್ ಇರ್ಲ ಒಂಜು ವೇಳೆ ಇರ್ನ ಮಗಲಿನ ಇಂಚಿನ ಕುಡಿಕಲಾಗ್ಲೆ ಮದುವೆ ಆದ ನಡುಡು ಕೈ ಬಿಡ್ತಾರ ಇರು ದಾಯಿಗೆ ಕಾಸುಗೋಸ್ಕರ ಈ ನಮ್ನೆ ಮನ್ಪಾರ ಇರು ಯಾಂದಲ ತತ್ತು ಪಂಡೆನ ಮೇರೆ ಯಾಂದ ತತ್ತು ಪಂಡೆನ ಇಜ್ಜಿ ಮೇಡಮ್ ಒಂಜಿ ಶಬ್ದಲ ತತ್ತು ಬಂತು ಜರ ನೂದೇಕು ನೂದು ಪಾತೆರ ಸತ್ಯ ಅಂದೆ ಯಾನ್ ಕುರ್ಚೆಲೆ ಮಿನಿ ಹತ್ತಂಡ ಒಂದುವೇ ಗಲ್ಲಿಗೇಡಿ ಇತ್ತೇನೆ ಒಂದುವೇ ಸ್ಪಾಟ್ ಕೊಂಜೋನ ನಾಲಿಗೆ ಕರಿಯಮ್ಮನಿ ಕಟ್ಟದು ಯಾನ್ ಮದುವೆ ಆತ ಗಂಗಾ ವಾಟ್ ಇಸ್ ದಿಸ್ ಟಾಕಿಂಗ್ ಆ ಪೊಂಜೋಗು ಪ್ರಾಯ ಆತನು ನಮ್ಮೆ ಅಮ್ಮಸರೋಡು ಗಂಗಸರ ಪರ್ನಾಗ ಬಿಸ್ಲರಿ ನೀರೇ ಬೋರ್ಡ್ ಬಂದಿ ತೋಡುದ ನೀರ್ಲ ಆಪು ಪಕ್ಕದ ಮನೆಗೆ ಫ್ರೆಶ್ ಆಗಿ ಬಂದಿರೋರು ಮೈಸೆಲ್ಫ್ ಪರಮೇಶ್ ಮೈಸೆಲ್ಫ್ ಪಂಕಜ ದಿಸ್ ಇಸ್ ಫಾರ್ ಯೋರ್ ಸೆಲ್ಫ್ ಪ್ಲೀಸ್ ಟೇಕ್ ಅದೇ ಗಾಳಿ ಅದೇ ನೀರು ನೀವು ಮಾತ್ರ ಬೀನ್ಸ್ ನಾವು ಬೂದ್ ಗುಂಬಳ ಹೌ ಮೇಡಮ್ ಮೇಡಮ್ ಪವರ್ ಸ್ಟಾರ್ ಸೂಪರ್ ಸ್ಟಾರ್ ಚಾಲೆಂಜಿಂಗ್ ಸ್ಟಾರ್ ಜೊತೆಗೆಲ್ಲ ಆಕ್ಟ್ ಮಾಡಿದಿರಲ್ಲ ನಿಮ್ ಫೇವರೇಟ್ ಸ್ಟಾರ್ ಯಾರು ಮೇಡಮ್ फैमिली स्टार ಅವ್ರು ಯಾರು ಸಿನಿಮಾದಲ್ಲಿ ಕಷ್ಟದಲ್ಲಿರೋರ್ನ ಸ್ಟಾರ್ ಕಾಪಾಡ್ತಾರೆ ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್ ಫ್ಯಾಮಿಲಿ ಸ್ಟಾರ್